ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿತ್ತ ವಿಡಿಯೋಡು ಯಾನು ಸಿಂಪಲ್ ಆದು ಈಸಿ ಆದು ಮಸ್ತ್ ಕ್ವಿಕ್ ಆದ್ ಮಲ್ಪುನಂಚಿನ ಒಂಜಿ ಮಟನ್ ಸಾರ್ದ ರೆಸಿಪಿನ ನಿಕಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ. ಇತ್ತೆ ಬನಲೆ ಆ್ಯಕ್ಚುಲಿ ಒಂದು ಕುಕ್ಕರ್ ಒಂಜಿ ಭಾಜನ ತೆತ್ತೊಲ್ಲೆ ಐಕ್ ಒಂತೆ ಎಣ್ಣೆ ಪಾಡೋಡು ಬೊಕ್ಕ ಈರುಳ್ಳಿ ಪಾಡೋಡು ಬೊಕ್ಕ ಗ್ರೀನ್ ಚಿಲ್ಲಿ ಯಾನೊಂಜಿ ಮೂಜಿ ಗ್ರೀನ್ ಚಿಲ್ಲಿ ದೆತ್ತೊಂದೆ ಒಂಜಿ ಮಲ್ಲ ಈರುಳ್ಳಿ ದೆತ್ತೊಂದೆ ಉಂದೇನು ಲೈಟ್ ಅದು ಫ್ರೈ ಮಲ್ತದು ದೆತ್ತದಿಲ್ಲೆ ಅವಾಯ್ ಬೊಕ್ಕ ಇತ್ತೆ ಮಿಕ್ಸಿಗೆ ದಾದ ಮಾತ ಸಾಮಾನು ಪೋಡು ರೆಡಿ ಮಲ್ತದೀತೆ ರಡ್ಡರೆ ದಾತು ಬೆಳ್ಳುಳ್ಳಿನ ಯಾನೈತ ಚೋಳಿ ದೆತ್ತದೀತೆ ಒಂಚೂರು ಟೊಮೆಟೊ ಒಂಚೂರು ಶುಂಠಿ ಬೊಕ್ಕ ಒಂಚೂರು ಚಕ್ಕೆ ಬೊಕ್ಕ ಮೂಜಿ ಲವಂಗ ಒಂದಿತ್ತೆ ಮಿಕ್ಸಿಗೆ ಪಾಡ್ರೆ ಉಂಡು ಅಂಚೆನೆ ಕೊತ್ತಂಬರಿ ಸೊಪ್ಪುಲ ಒಂತೆ ಬೋಡು ಇತ್ತೆ ಆ್ಯನ್ ಮಿಕ್ಸಿಗೆ ತಾರಾಯಿ ಪಾಡ್ದೆ ಅವಾಯ್ ಬೊಕ್ಕ ಒಂಚೂರು ಲೈಟಾಗಿ ಫ್ರೈ ಮಲ್ತದಿನ ಈರುಳ್ಳಿ ಬೊಕ್ಕ ಗ್ರೀನ್ ಚಿಲ್ಲಿನ ಮಿಕ್ಸಿಗೆ ಪಾಡಿಯೇ ಆತೆ ಅದು ಗ್ರೀನ್ ಚಿಲ್ಲಿ ಖಾರಗೆ ಯಾವ ಜೊತೆ ಎಗೋಸ್ಕರ ಯಾನಿತ್ತೆ ಯೂಸ್ ಮಲ್ತೊಂದುಪ್ಪುನು ಚಿಲ್ಲಿ ಪೌಡರ್ ಯಾನೊಂಜಿ ಮೂಜಿ ಚಮಚದಾತು ದಾದನ ಮೂಜಿ ಅಥವಾ ಮೂಜರೆ ಚಮಚದಾತು ಚಿಲ್ಲಿ ಪೌಡರ್ನು ಪಾಡಿಯೇ ಅವಾಯ್ ಬೊಕ್ಕ ನೆಕ್ಸ್ಟ್ ಕೊತ್ತಂಬರಿ ಪುಡಿ ಪಾಡೋಡು ಒಂಜಿ ರಡ್ಡರೆ ಚಮಚದಾತು ಕೊತ್ತಂಬರಿ ಪುಡಿ ಪಾಡಿಯೇ ಬೊಕ್ಕ ಒಂಚೂರು ನೀರು ಪಾಡ್ದು ಏತು ಬೋಡು ಆತು ನೀರು ಪಾಡ್ದು ಸರಿ ಗ್ರೈಂಡ್ ಮಲ್ಪೊಡಾವೆ. ನೇಕೆತ ಪನ್ಪುನು ಲೈಫ್ ಉಡೋರ ಎಣ್ಣಿ ಲೆಕ್ಕ ದಾಲ ಆಪುಜಿ ಬೇಗ ಬೇಗ ಒಂಜಿ ಕಜುಪು ಮಲ್ತದು ಬೇಗ ಕೆಲಸ ಮಲ್ತದು ಮುಗಿಪುಗಾದೆನ್ನಿನಿ ಎಂತ ಆಗಿದೆ ಗೊತ್ತಾ, ಕರೆಂಟು ಡಮಾರ್ ಆಗಿದೆ, ಕರೆಂಟ್ ಹೋಗಿದೆ. ಕರೆಂಟ್ ಇಜ್ಜಿ ಯಾನೊಂಜಿ ಎಕ್ಕಾಡ್ದಿಂಚಿ ಕಾತೊಂದುಲ್ಲೈತೆ ಗಂಟೆ 11:30 ಆಂಡ್ ಎಂಕುಲು ಉನ್ಪುನ ಟೈಮ್ 1 o'clock 16 ಗಂಟೆ ಗಂಡಲ ಅಟ್ಲೀಸ್ಟ್ ಕರೆಂಟ್ ಬತ್ತನೆ ಒಂಜಿ ಕಜುಪು ಮಲ್ಪೆ ಕಡೆದು ಮಾತ ದೀತೆ ಯಾನು ಅಯ್ಯೋ ಕಡೆದು ದೀತಿಜಿ ಕಡೆದು ಮಾತ ದೀತೆಗೆ ಎಂಚಿನ ಮಾತ ರೆಡಿ ಉಂಡು ಮಸಾಲ ಮಿಕ್ಸಿಗಿಂಚ ಆನ್ ಮಂತದ್ದು 2 minutes ಆಯ್ ಕೂಡಲೇ ಹೆಂಗೆ ದಾದ ಪನೋಡೊಂದುಲ್ಲ ಗೊತ್ತಾವಂದಿಜ್ಜಿ ಫ್ಯಾನ್ ಪಾಡೊಂದುಲ್ಲ ಫುಲ್ ಕನ್ಫ್ಯೂಷನ್ ಇಂಚ ಮಿಕ್ಸಿ ಆನ್ ಮಲ್ತದ ಜಸ್ಟ್ ಒಂಜಿ 2 rounds ತಿರ್ಗಿನಾಗ ಕರೆಂಟ್ ಗೋವಿಂದ ಆತು. ನಾನೆಲ್ಲ ಬೈದುಜಿ 11:30 ಆಂಡಲ್ಲ ಎಕ್ಕಾಡ್ದಿಂಚಿ ಕಾಪುನು ಕರೆಂಟ್ ಬರ್ಪುಂಡು ಅದು ಬೈದುಜಿ. ಸೊ ಇತ್ತೆ ಎಂಕ್ ಮಸಾಲ ಕಡೆ ಅಂದೆ ಏನು ಮಟನ್ಲ ಬೇಯರೆ ದೀತುಜಿ ಪೂರ 3 ದುಗೀರ್ದು ಮಾತ ದೆಕ್ಕದು ಕೊತ್ತಂಬರಿ ಸೊಪ್ಪು ಪುದೀನ ಸೊಪ್ಪು ಮಾತ ದೆಕ್ಕದೀತೆ ಪೂರ ಅಲ್ಪನೆ ರೆಡಿ ಮಂತದೀತೆ ಮಸಾಲ ಒಂಜಿ ಕಡೆಂಡ ಯಾನ್ ಮಟನ್ ಬೇಯ್ನಾಗನೇ ಐತೊಟ್ಟಿಗೆ ಮಸಾಲೆಲ್ಲ ಪಾಡುನು ಅಪ್ಪಾಗ ವಿಸಿಲ್ ಆಂಡ ಕಜುಪು ಮಾತ ರೆಡಿ ಆದು ಬಿಟ್ಕೊಂಡು ಬೋಡಾಣ ಒಂಚೂರು ಮಿತ್ತಡಿ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಬಿಡ್ಕೊಂಡು ಆಡೆ ಕಜುಪು ಆಂಡು ಬಟ್ ಕರೆಂಟ್ ಇಜ್ಜಿ ಯಾನೊಂಜಿ ಫಸ್ಟ್ ಯಾನ್ ಮನಸ್ಸುಡು ಕಡೆನೇ ದುಂಬು ಮನಸ್ಸುಡು ಎನ್ನಿನ ಮಾತ್ರ ಕರೆಂಟ್ ಮೀನಿ ಪೋಂಡ್ ಏಪಲ ಪೋಪುಜಾವೆ ಕರೆಂಟ್ ಮೀನಿ ಪೋಂಡ ಒಯ್ಕುಲ ನಮ್ಮ ಗ್ರೈಂಡ್ ಮಂತ್ ಬುಡ್ಕ ಅಂದು ಗ್ರೈಂಡ್ ಮಂತ್ 2 minutes ಆಯ್ಬೋಕ ಕರೆಂಟ್ ಪೋನಾಗ ಎಂಕು ಶಾಕ್ ಆಂಡ್ ಏನ್ ದಾಯ್ ಆಂಡಲ್ಲ ಎಣ್ಣೆನ ಮನಸ್ಸುಡು ಅಂದು ಎಣ್ಣೆ ಅವು ಎಣ್ಣು ತುಜಿನ ಕರೆಂಟ್ ಪೋತಂದ ಅಂದು ಎಣ್ಣೆನೇಕೆ ಕರೆಂಟ್ ಪೋತಂದು ತೋಜೋಡು ಕರೆಂಟ್ ಪೋಂಡು ಶಾಕ್ ಆಂಡ್ ಕೊಂಚ 2 ಸಲ ಇಂಚ ಪಾಡಿಯರು ಆಫ್ ಮಲ್ತೇರು ನನಗೆ ಗೊತ್ತಾನು ಕನ್ಫರ್ಮ್ ಮಕ್ಕಳು ದಾದನ ಮಂತೊಂದುಲ್ಲಿರ್ಬೇಲೆ ಹೆಂಗೆ ಗೊತ್ತು ಜಿ ಕೋಡೆದ ಕಜುಪು ಅಂಚ ಚೂರು ಉಂಡು ಬಟ್ ಆಂಡಲ್ಲ ಟೆನ್ಷನ್ ಆಪುಂಡು ಇಂಚ ಕೈ ಕೊರ್ರೆ ಬಲ್ಲಿ ಅದ ಕರೆಂಟ್ ಇಂಚ ಯಾನ್ ಎಣ್ಣಿನ ತಪ್ಪಾಂಡು ಅವೇ ನಾನು ದಾದ ಮಲ್ಪುನ್ ಬಾಕಿದ ಬೇಲೆ ಮಾತ ಫಿನಿಶ್ ಮಲ್ತು ಕುಲ್ವೆ ಗೊತ್ತುಕ ನಿಕಲ್ಡ ಪಾತೆರ್ದು ಒಂಜಿ 10-15 minutes ಆಯ್ಬೋಕ ಕರೆಂಟ್ ಬತ್ತನು ಮನಸ್ಸಿಗೆ ಮಸ್ತ್ ಖುಷಿಯಾನ್ ಯಾನ್ ಎನ್ನೇನಿ ಕರೆಂಟ್ ಬರಂದು ಅಂದು ಬಟ್ ಫೈನಲಿ ಬತ್ತನು ಪಾರ್ಪೋದು ಮಿಕ್ಸಿಡ್ ಇತ್ತುನತೆ ಕಡೆದು ದೀದಿತ್ತುಜಿ ನಿಕುಲ್ ತೂಯರು ಮಿಕ್ಸಿಗೆ ದಾದ ಮಾತ ಪಾಡಿಯೇ ಅಂದು ಅವೇನೊಂಜಿ ಗ್ರೈಂಡ್ ಮಲ್ತದು ರಪಕ್ಕ ಸೈಡ್ ಹಿಡ್ದಿಯೇ ಇತ್ತೆ ಅವೇ ಸೇಮ್ ಕುಕ್ಕರ್ಗೆ ಯಾನು ಅವೇನೇ ಯೂಸ್ ಮಲ್ತೊಂದುಲ್ಲೆ ಎಣ್ಣೆ ಪಾಡಿಯೇ ಚರ್ಬಿ ಜಾಸ್ತಿ ಇತ್ತುಂಡ ಎಣ್ಣೆ ಕಡಿಮೆ ಪಾಡ್ಲೆ ಚರ್ಬಿ ಇಜ್ಜಿಂಡ ಅಥವಾ ಕಡಿಮೆ ಇತ್ತುಂಡ ಎಣ್ಣೆ ಒಂಚೂರು ಜಾಸ್ತಿ ಪಾಡ್ಲೆ ಬೊಕ್ಕ ಎಣ್ಣೆ ಬೆಚ್ಚಾಯ್ ಬೊಕ್ಕ ರಡ್ಡು ಮಲ್ಲ ಈರುಳ್ಳಿ ಯಾನು ಕಟ್ ಮಲ್ತು ಪಾಡಿಯೇ ಈರುಳ್ಳಿ ಒಂಚೂರು ಲೈಟ್ ಅದು ಬ್ರೌನ್ ಕಲರ್ ಆಯ್ನಟ್ಟ ಒಂಚೂರು ಎಡ್ಡೆ ಫ್ರೈ ಮಲ್ಪಲೆ ಅವಾಯ್ ಬೊಕ್ಕ ದೆಕ್ಕದೀತಿನ ಮಟನ್ ಐಕ್ ಆ್ಯಡ್ ಮಲ್ಪಲೆ ಮಟನ್ ದೆಕ್ಕಿನ ನೀರು ಐಟ್ ಚೂರು ಒಪ್ಪರೆ ಬಲ್ಲಿ ಅವೆ ಅಂಚಾದು ಆಯ್ತು ನೀರು ಕಂಪ್ಲೀಟ್ ಆಗಿ ಪೋಯ್ ಬೊಕ್ಕ ಮಟನನ್ನು ಆ್ಯಡ್ ಮಲ್ತದು ಐಟೆ ಒಂಜಿ 2-3 minutes ಮಟನನ್ನು ಫ್ರೈ ಮಲ್ಪಲೆ ಎಡ್ಡೆ ಆಪುನ್ ಟೇಸ್ಟ್ ಇತ್ತೆ ಆ್ಯನ್ ಮಿಕ್ಸ್ ಮಲ್ತದಿಯೇ ಒಂಜಿ 2-3 minutes ಆಯ್ ಬೊಕ್ಕ ಮಟನ್ ಫ್ರೈ ಆಯ್ ಬೊಕ್ಕ ಇತ್ತೆ ಯಾನೈಕ್ ಉಪ್ಪು ಪಾಡಿಯೇ ನಿಕಲ್ಲ ಕಜುಪುಗೆ ಏತು ಉಪ್ಪು ಬೋಡು ಆತು ಉಪ್ಪು ಅಂದಜಿಟ್ ಪಾಡ್ಲೆ ಬೊಕ್ಕ ತೂಲಿ ನಮ್ಮ ಉಪ್ಪು ಸರಿ ಉಂಡ ಇಚ್ಚಾದು ಉಪ್ಪು ಆಯ್ ಬೊಕ್ಕ ಒಂಚೂರು ಮಂಜಲ್ದ ಪೊಡಿ ಬೊಕ್ಕ ಒಂಚೂರು ಪುದೀನ ಚೂರು ಪಾಡ್ಲೆ ಮಸ್ತ್ ಪಾಡೋಚಿ ಬೊಕ್ಕ ಒಂಚೂರು ಕೊತ್ತಂಬರಿಸ್ದ ಸೊಪ್ಪು ಒಂದೇನು ಪಾಡ್ದು ಸರಿ ಮಿಕ್ಸ್ ಮಲ್ಪಲೆ ಇತ್ತೆ ಒಂದು ಈತ ಮಾತ ಮಿಕ್ಸ್ ಮಲ್ತಿ ಬೊಕ್ಕ ಮಟನ್ದ ನೀರು ಪಿರ ರಿಲೀಸ್ ಆಪುನೈಟ್ ಒಂಜಿ 10-15 minutes ಉಂಡತೆ ಹೈ ಫ್ಲೇಮುಡು ಅಡೇಗೆ ಮಟನನ್ನು ಫ್ರೈ ಅವರೆ ಬುಡ್ಲೆ ಐಕ ಪ್ಲೇಟ್ ದಾಲ ಮುಚ್ಚೊಚ್ಚಿ ಒಂಜಿ 10-15 minutes ದೆತೊನುಂಡು ಅವು ರಿಲೀಸ್ ಮಲ್ತದುಪ್ಪುಂಡತೆ ನೀರು ಅವು ಮಾತ ಇಟ್ಟು ಆಜುಂಡು ಇತ್ತೆ ಯಾನು ನೀರು ಮಾತ ಪೋವಡಂದು ಮಿಕ್ಸ್ ಮಲ್ತದು ಅಡೆಗೆ ಫ್ರೈ ಮಲ್ಪರೆದಿ ಎಂಚಿಡು ನುಪ್ಪುಗ್ಲ ದೀದು ಬುಡಿಯೇ ಒರಾನೆ ಆವಡಂದು ಇತ್ತೆ ನೀರು ಮಾತ ಆಜುದಲ್ಲೇ ಸರಿ ತೂಂಡ ನಿಕಲೆ ಗೊತ್ತಾವು ಎಣ್ಣೆ ಖಾಲಿ ರಿಲೀಸ್ ಆತೀನಿ 10-15 minutes ಓಪನ್ ಡೇ ದಿಯ ಇತ್ತ ನೀರು ಮಾತ ಆಜುಂಡು ಇತ್ತೆ ಕ್ವಿಕ್
ಅದು ಬೇಗ ಬೇಗ ನೆಕ್ಸ್ಟ್ ಸ್ಟೆಪ್ ದಾದ ಒಂದು ತೂಕ ಇತ್ತೆ ಯಾನಿತ್ತೆ ಗ್ರೈಂಡ್ ಮಲ್ತು ದೀದಿತ್ತೈತೆ ಅವು ಮಸಾಲ ಎಟ್ಟೆ ಸಣ್ಣ ಕಡೆತೆ ಅವೇನಿತ್ತೆ ನೆಕ್ ಆ್ಯಡ್ ಮಲ್ಪೊಡು ಅವಾಯಿ ಬೊಕ್ಕ ಆ ಮಿಕ್ಸಿಗೆ ಒಂಚೂರು ಪಿರಲ ನೀರು ಪಾಡ್ದು ನೀರ್ಲ ಆ್ಯಡ್ ಮಲ್ಪುಗ ಕನ್ಸಿಸ್ಟೆನ್ಸಿ ತೂಲೆ ನಿಕಲೆಗೆ ಏತು ನೀರು ಬೋಡು ಆತು ನೀರು ಪಾಡ್ಲೆ ಇತ್ತೆ ಯಾನ್ ಈತು ನೀರು ಪಾಡೆ ನನಲ ತೆಲುಪು ಮಲ್ಪೊಲಿ ಅಥವಾ ಗಶಿ ಬೋಡ್ಪಂಡ ನೀರು ಒಂಚೂರು ಕಡಿಮೆ ಪಾಡ್ಲೆ ನುಪ್ಪುಗ ಆವಡ್ಪಂಡ ಒಂಚೂರು ನೀರು ಪಾಡೋಡತ್ತೆ ಇತ್ತೆ ಯಾನಿತ್ತೆ ಈದು ಕನ್ಸಿಸ್ಟೆನ್ಸಿ ಮಲ್ತೆ ಅವಾಯ್ ಬೊಕ್ಕ ನೆಕ್ಸ್ಟ್ ಉಪ್ಪು ಪಿರೋರ ಯಾನ್ ಆ್ಯಡ್ ಮಲ್ತೆ ಇಂಕ ಕಡಿಮೆ ಆಪುಣು ಅಂದ ಆಂಡ್ ಐಗೋಸ್ಕರ ಪಿರೋ ಒಂಚೂರು ಉಪ್ಪು ಪಾಡ್ದು ಯಾನ್ ಕ್ಲೋಸ್ ಮಲ್ತು ದಿಯೆ ಇತರ 3 ವಿಸಿಲ್ ಪಾಡಾವೆ ದಾಯಪಂಡ ಮಟನ್ ಬುಲೆ ದಿನ ಹತ್ತು ಬನ್ನೂರು ಕುರಿ ಐಗೋಸ್ಕರ 3 ವಿಸಿಲ್ ಯಾವುಂಡು ಒಂಚೂರು ಬುಲೆ ದಿನ ಮಟನ್ ಆಂಡ ಆಜಿ 7 ಎಡ್ಮ ಕೆಲವರು ನನ್ನೆಲ್ಲ ಜಾಸ್ತಿ ಆಪುಂಡು ವಿಸಿಲ್ ತೂದು ಮಲ್ಪುಲೆ ಯಾನ್ 3 ವಿಸಿಲ್ ಪಾಡಾಯೆ ಬನ್ನೂರು ಕುರಿ ಆಯ್ನ ಕಾರಣ ಬೊಕ್ಕ ನುಪ್ಪುಲ ರೆಡಿ ಆಂಡು ಬಗ್ಗ ದಿಯೆ ಅಂಚೆನೆ ಇತ್ತೆ ವಿಸಿಲ್ ಆದ್ ಆಯ್ ಬೊಕ್ಕ ಇಮಿಡಿಯೇಟ್ ಅದೇ ಅಂದು ಕುಕ್ಕರ್ ಓಪನ್ ಮಲ್ತೆ ಲಾಸ್ಟ್ಡ್ ಕೊತ್ತಂಬರಿ ಸೊಪ್ಪು ಪಾಡಿಯೇ ಅಡೆಗ್ ಆಂಡ್ ಫ್ರೆಶ್ ಆಯ್ನ ಟೇಸ್ಟಿ ಆಯ್ನ ಸಿಂಪಲ್ ಈಸಿ ಬೊಕ್ಕ ಕ್ವಿಕ್ ಆಯ್ನ ಒಂಜಿ ಮಟನ್ ಸಾರು ರೆಡಿ ಆಂಡ್ ನಿಕುಲ್ ಟ್ರೈ ಮಲ್ತಾಡ ಮದ ಪಂದೆ ಕಮೆಂಟ್ ಸೆಕ್ಷನ್ ಪನ್ಲೆ ಮಟನ್ ಸಾರು ಅಂತೂ ಸೂಪರ್ ಆದ್ ಇತ್ತುಂಡು ರೆಸಿಪಿ ತೂಯರ ಒಂದಿತ್ತೆ ನೆಕ್ಸ್ಟ್ ಡೇ ಇನಿ ಫ್ರೈಡೇ ಡಿಸೆಂಬರ್ 3 ಲೈಕ್ 2025 ರಡ್ಡು ದಿನ ಎಂಚ ಕಳೆಯ ಅಂದೇ ಗೊತ್ತಿಜ್ಜಿ ಅಪ್ಪೋ ದಾಂಡು ರಡ್ಡು ದಿನ ಮಾಯಡ್ ಪೋಲೆకపోను ಇನಿ ಮೂಜಿನೇ ದಿನ ಡಿಸೆಂಬರ್ 3 ಬೊಕ್ಕ ಡಿಸೆಂಬರ್ 1 ವೀಡಿಯೋ ಪಾಡೋಡು ಆ್ಯಕ್ಚುಲಿ ಮಾತೆಲ್ಲ ಪನ್ಪೇರು ಫಸ್ಟ್ ಡೇ ನಮ್ಮ ದಾದ ಮಲ್ತೆ ಅವೇ ವರ್ಷ ಇಡೀ ಆಪುನದು ಬಟ್ ಹೆಂಗೆ ಉಲ್ಟಾವೆ ಫಸ್ಟ್ ಡೇ ಅಂತ ದಾದ ಮಲ್ತೆ ಬೊಕ್ಕ ವರ್ಷ ಇಡೀ ಅವು ಕೆಲಸ ಅವರೇಜಿ ಹಿಂಗೆ ವರ್ಷ ಇಡೀ ವೀಡಿಯೋಸ್ ಅಪ್ಲೋಡ್ ಮಲ್ಪರೆ ಉಂಟು ಐಗೋಸ್ಕರ ಏನು ಫಸ್ಟ್ ಡೇ ವೀಡಿಯೋನೇ ಪಡ್ದುಚ್ಚಿ ಡಿಸೆಂಬರ್ ಎನ್ನ ಮಂಡಿಡ್ ದಾದ ಉಂಡು ಜಾನ್ವರಿ 1 ಯಾನೇಕ ಡಿಸೆಂಬರ್ ಪಂಡೇತ ಅಂದು ಓಕೆ ದಾದ ಪಂಡೇನ ನಿಕಲೆ ಗೊತ್ತಾವೇನ ಬಡ ಪಾತೇನತ್ತೆ ಅಪ್ಪಗ ಕೆಲವೊಂಜಿ ವರ್ಡ್ಸ್ ರಾಂಗ್ ಆಪು ನೋಟಿಸೇ ಮಲ್ತು ತುಪ್ಪುಚಿ ಅದು ಅಂಚ ಮುರಾಣಿ ನನ್ನ ಸಿಸ್ಟರ್ ಕಾಲ್ ಮಂತದ್ದು ಇತ್ತೋಲು ಅಲ್ಲಿತ್ತೆ ತೆಲ್ಪೋಲು ಪಾತೇನಾಗ ಮಲ್ಲೇಜಿ ತೆಲ್ಪಾಡು ದಾದ ಪಂಡ ಯಾನ್ ಪಂಡೆ ಏನ ಇತ್ತೆ ಕೆಲವೊಂಜಿ ವರ್ಡ್ಸ್ ಅಲ್ಲಿಗೆ ಏನು ಪಂಪೆ ಒಂಜಿ ಇನ್ಸಿಡೆಂಟ್ ಶೇರ್ ಮಲ್ಪೆ ಪಿಲೆ ಅಂತ ಪಂಡೈತೆ ಅಲ್ಲಿಗೆ ವರ್ತನೆ ಅಂತಜಿ ಈ ದಾದ ಪಿಲಿ ತೂಯನ ದಾದ ವರ್ಡ್ ಪನ್ನಿ ಪಿಲಿ ದಾದನ ಪಂಡು ಲೈಕ್ ಪಿಲೆ ಹತ್ತು ಮಾರ ಇದೆ ಪಿಲೆ ಅಂಚ ಪಂಡ ಸೂತಕ ಪಂಡೆ ಅಯ್ಯೋ ದೇವ ನಿಂಗೆ ಸೂತಕ ಪನ್ನರ ಅವು ಅಂತ ವರ್ಡ್ ಕಲ್ತಾಯಿ ಅಂತ ಕೇಳೋಲ್ಲ ಅವು ತುಳುತ ವರ್ಡ್ ಯಾನಿತ್ತೆ ಮಸ್ತ್ ತುಳು ವರ್ಡ್ಸ್ ಪೂರ ಕಲ್ತದೇಡೆ ಬತ್ತಿ ಬೊಕ್ಕ ದಾದ ಪಂಡ ಏನು ಕೀಡೆ ಬತ್ತಿ ಬೊಕ್ಕನೇ ಗೊತ್ತಾಯ್ನೆ ಏನ ಆಲ್ಮೋಸ್ಟ್ 80% ವರ್ಡ್ಸ್ ಸೆಂಟೆನ್ಸ್ ಪಾತೇನಾಗ ಏನು ತುಳು ಪಾತೇನಾಗ 80% ಏನ ಖಾಲಿ ಕನ್ನಡನೇ ಇರ್ತೀನಿ ಪೂರ ಕನ್ನಡನೇ ವರ್ಡ್ಸ್ ಇತ್ತೆ ಇಡೇ ಬತ್ತಿ ಬೊಕ್ಕ ಹಿಂಗೆ ಏತೋ ವರ್ಡ್ಸ್ ಯಾನ್ ಪ್ಯೂರ್ ತುಳು ಕಲ್ಪರೆ ಟ್ರೈ ಮಲ್ತೊಂದಿಲ್ಲ ಆಯ್ತಾ ಅಂಚ ಅದು ಯಾನಿತ್ತೆ ಆಲ್ಮೋಸ್ಟ್ ಮಸ್ತ್ ತುಳು ವರ್ಡ್ಸ್ ಕಲ್ತದೆ ಏನು ಪಂಡೆ ಐಕ್ ದಾಲ ಎಜ್ಜಿ ಇಕ್ಕು ಮುರಾಣಿದ ವೀಡಿಯೋಡ್ಲ ಮುರಾಣಿದಾತು ಮಸ್ತ್ ವೀಡಿಯೋಡ್ಲ ಬರೋ ಅಷ್ಟರಲ್ಲಿ ಅಂದು ಯಾನ್ ಯೂಸ್ ಮಲ್ಪೆ ಪಣ ಅದು 3 ದಿನಚಿಲ ಕನ್ನಡ ವರ್ಡ್ ಆ್ಯಕ್ಚುಲಿ ಅವು ಬರೋಡ್ದ ದುಂಬು ಅಂಚದಾಲ ಪನೋಲಿ ಅದೇ ತುಳುಟು ನಾನು ಇತ್ತೆಲ್ಲ ಅವು ಬರೋ ಅಷ್ಟರಲ್ಲಿ ಅಂತ ಪನ್ಪೆ ತನಿಷ್ಲ ಏತೋ ಸಲ ಏನನ್ನು ಕ್ಯಾಚ್ ಮಲ್ಪೆ ಅಮ್ಮ ಇರ್ದ ಆದಮ್ಮ ಕನ್ನಡ ವರ್ಡ್ ಯೂಸ್ ಮಲ್ತೋದುಲ್ಲರು ಪ್ಲೀಸ್ ಅವತ್ತು ನೆನ್ನ ಏತೋ ರಾಂಗ್ ವರ್ಡ್ಸ್ ಆಯ ಸಮೇತ ಕರೆಕ್ಟ್ ಮಲ್ಪೆ ಅಂಚ ಅವು ಪಾತಿರ್ದ ಅಭ್ಯಾಸ ಆತು ನಾನು ಪನಿ ಬೊಕ್ಕ ಯಾನ್ಲ ನೋಟಿಸ್ ಮಂತದೆ ಇಂಕ ಅವು ಏತು ಕೆಲವರ ಟ್ರೈ ಮಲ್ತದೆ ಇಂಕ ಅವು ವರ್ಡ್ ಬರ್ಪುನಿ ಇಂಚು ತುಳುತ ವರ್ಡ್ ಸಡನ್ ಅದು ಏನು ಪಾತಿರ್ನಾಗ ಬರೋ ಅಷ್ಟರಲ್ಲಿ ಬರೋಡ್ದ ದುಂಬು ಬರೋ ಅಷ್ಟರಲ್ಲಿ ಅಂದರೆ ಬರ್ಪುಂಡು ಐ ಕಾಲು ತೆಲ್ತೊಂದಿತ್ತು ಇತ್ತೆಲ್ಲ ಅವೇನೇ ಯೂಸ್ ಮಾಡ್ತದಲ್ಲ ಕನ್ನಡ ವರ್ಡ್ಸ್ ಎಂದು ಅಂಚ ಅವನು ಶೇರ್ ಮಲ್ಪತ್ತು ನಿಕ್ಕಲ್ರೊಟ್ಟು ಪಾತೇನೋ ಫ್ಲೋಟ್ ಅವೊಂಜಿ ಬತ್ತುಂಡೆ ನಮ್ಮ ಮಂಡ್ಯ ನಿಕ್ಕಲ್ರೊಟ್ಟು ಪಂಡೆ ಅಂಚ ಸೊ ಜಾನ್ವರಿ 1 ಡೇ ಮಲ್ತಿನ ಕೆಲಸ ವರ್ಷ ಇಡೀ ಆಪುಂಡ್ಗೆ ಯಾನ್ ಮಲ್ತಿಜಿ ದಾಯ್ಪುಂಡು ಹಿಂಗೆ ವರ್ಷ ಇಡೀ ವೀಡಿಯೋಸ್ ನಿಕ್ಕಲ್ನೊಟ್ಟು ಶೇರ್ ಮಲ್ಪರೆ ಉಂಡುಗೆ ಐಗೋಸ್ಕರ ಫಸ್ಟ್ ಡೇ ವೀಡಿಯೋ ಮಲ್ತಿಜಿ ಅಂಚನೆ ಈ ವರ್ಷದ ಫಸ್ಟ್ ವೀಡಿಯೋ ಒಂಚೂರು ಡಿಫ್ರೆಂಟ್ ಅದು ಉಪ್ಪಡು ಅದು ಫೀಲ್ ಆಂಡು ಆ್ಯಕ್ಚುಲಿ ಬೇತದ ಅದನ್ನು ಪ್ಲ್ಯಾನ್ ಇತ್ತು ಬಟ್ ಅವು ಆಯ್ಜಿ ಮಲ್ಲೇಜಿ ಕೆಲವರ ಎಣ್ಣೆನ ಆಪುಜಿ ನಿಕ್ಕಲೆ ಗೊತ್ತುಂಡು ಅಂಚ ಅದು ಒಂಜಿ ರೆಸಿಪಿ ಶೇರ್ ಮಲ್ತೆ ಹಿಂಗೆ ಮಸ್ತ್ ಬಂಗ ಆಂಡು ಕೊಡೆ ಕರೆಂಟ್ ಪೋತಿನ ಒಂಜಿ ಬಂಗ ಬೊಕ್ಕೊಂಜಿ ವೀಡಿಯೋ ಮಲ್ತೊಂದು ಕೆಲಸ ಮಲ್ಪರೆ ಮಸ್ತ್ ಕಷ್ಟ ಲೆಫ್ಟ್ ಹ್ಯಾಂಡೆಡ್ ನೆನ್ಪತ್ತೊಂದು ಹಿಂಗೆ ಟ್ರೈ ಪೌಡರ್ ಫಿಕ್ಸ್ ಮಲ್ಪುನ ಅದು ಪೇಷನ್ಸೇ ಇಜ್ಜಿ ಅಂಚ ಅದು ಈ ಮೊಬೈಲ್ನ ಏರೋಪ್ಲೇನ್ ಮೋಡ್ ಉಪ್ಪಾಡ್ದು ಅದು ಮಾತಿರಲಿಲ್ಲ ಏರ್ ಮಾತ ಕುಕಿಂಗ್ ವೀಡಿಯೋ ಶೇರ್ ಮಲ್ಪರು ಒಂದು ಗ್ಯಾಸ್ ಕೈತರು ಅಂತ ಜಾಗ್ರತೆ ಮಲ್ಪಲೆ ಅಟ್ಲೀಸ್ಟ್ ಮೊಬೈಲ್ನ ಏರೋಪ್ಲೇನಿಗೆ ಮೋಡ್ ಪಾಡ್ದು ಬೊಕ್ಕ ವೀಡಿಯೋ ಶೂಟ್ ಮಲ್ಪಲೆ ಅವೆ ಹಿಂಗೆ ಎರಡೆಲ್ಲ ರೆಸಿಪೀಸ್ ಗ್ಯಾಸ್ ಕೈತರು ಇಂಚ ಪೂರ ಶೂಟ್ ಮಲ್ತು ಶೇರ್ ಮಲ್ತೊಂದಿಲ್ಲ ಕೈಟು ಪಂಡ ಹೆಂಗೆ ವೀಡಿಯೋ ತೋದುಪ್ಪುನಾಗ ಹೆಂಗೆ ಪೋಡಿಗೆ ಆಪು ಮಕ್ಕಳು ಏರೋಪ್ಲೇನ್ ಮೋಡ್ ಪಾಡ್ದಿರ ಇಜ ಒಟ್ರಾಶಿ ವೀಡಿಯೋ ಮಲ್ತೊಂದಿಲ್ಲ ಅದನ್ನ ಅಂದು ಒಂಚೂರು 2 ಜನ ಕಮೆಂಟ್ಲ ಪಾಡ್ದೆ ಪ್ಲೀಸ್ ಅಟ್ಲೀಸ್ಟ್ ಏರೋಪ್ಲೇನಿಗೆ ಮೋಡಿಗೆ ಪಾಡ್ದೆ ಬೊಕ್ಕ ನಿಕ್ಕರು ವೀಡಿಯೋ ಮಲ್ಪುದೆ ಅಂತ ಅಂಚ ಲೆಫ್ಟ್ ಹ್ಯಾಂಡೆಡ್ ವೀಡಿಯೋ ಮಲ್ತದ್ದು ರೈಟ್ ಹ್ಯಾಂಡೆಡ್ ಕಲಪ ಒಂದು ಪೂರ ಭಾರಿ ಬಂಗ ಬೈದೆ ರೆಸಿಪಿ ಟ್ರೈ ಮಲ್ತಾಡ ಪ್ಲೀಸ್ ದಯ ಮಲ್ತದ್ದು ಶೋಕ್ ಹಾಕೊಂಡು ಶೋಕ್ ಅಂಡ ಕಮೆಂಟ್ ಮಲ್ತಿದ್ದು ಪಲ್ಲೆ ಸೊ ಅಪ್ಪಾಗ ಬೇತಕ್ಕೆ
ಬೇತಕಲ್ಲಿಗ್ಲ ಒಂದು ರೆಸಿಪಿ ಟ್ರೈ ಮಲ್ಪೊಲಿಯ ಇಚ್ಛ ಅಂತ ಗೊತ್ತಾಪುಂಡು ಅಂಚನೆ ಯಾನೊಂದು ರೆಸಿಪಿನ ಯೂಟ್ಯೂಬ್ ತೂದೆ ಕಲ್ತಿನಾವೆ ಅವೊಂಜಿ ಹಾನೆಸ್ಟ್ ಆದ್ ಪನ್ನೋಡು ಯೂಟ್ಯೂಬ್ ತೂದು ರೆಸಿಪೀಸ್ ಪೂರ ಮಂಡಿರ್ದು ಒಂದು ಬೊಕ್ಕ ನಿಕ್ಕಲ್ನೊಟ್ಟು ಶೇರ್ ಮಲ್ತೆ ಚೇಂಜಸ್ ದಾಲ ಮಲ್ತಿಜಿ ಯಾರು ಎಂಚ ತೂಯೆ ಅಂಚನೆ ಮಲ್ತೆ ದಾದ ಮಾತ ಟಿಪ್ಸ್ ಪಂಡೇರು ಅವೇ ಟಿಪ್ಸನ್ನ ಫಾಲೋ ಮಂತದ್ದು ಅಟೀಲ್ ಮಲ್ತೆ ಕೊಡೆ ಶೋ ಕಾತುಂಡು ಖುಷಿ ಆಂಡು ಬೊಕ್ಕ ಬೇತೆದಾಲ ಉಂಡ ಎನ್ನ ಮಂಡ್ಯಡು ಪನ್ಪುನಂಚಿನ ಆನ್ ಮಲ್ಪುನಾಗ ಸುಮಾರು ಉಪ್ಪುಡು ಎನ್ನ ಮಂಡ್ಯಡು ಕ್ಯಾಮರಾ ಆನ್ ಮಲ್ಪುನಾಗ ಬೊಕ್ಕ ಫುಲ್ ಗಾಳಿಯಲ್ಲಿ ಹೋಗ್ತದೆ ಎಂತ ಮಾಡಲಿಕ್ಕೆ ಆಗೋದಿಲ್ಲ ಅಂಚ ಬೊಕ್ಕ ದಾದ 2025 ಬತ್ತಿನ ಪಿರೋರ ನಿಕಲಿಗೆ ಮಾತಿರಲಿಲ್ಲ ಹ್ಯಾಪಿ ನ್ಯೂ ಇಯರ್ ನಿಕಲ್ನ ಡ್ರೀಮ್ಸ್ ದಾಲ ಉಪ್ಪು ಅವೇನು ಚೇಸ್ ಮಲ್ತೊಂದು ಉಪ್ಪುಲೆ ಎನ್ನ ಲೆಕ್ಕತ್ತುಲೆ ಯೂಟ್ಯೂಬ್ ಉಡಿ ನಾನು ಯೂಟ್ಯೂಬ್ ಏನೋ ಡ್ರೀಮ್ ಅವು ಏನ ಕೈ ತಿಕ್ಕು ಜನಲೆ ಬಲ್ತೊಂದುಲೆ ಗೊತ್ತು ಜೋಡೆ ಮುಟ್ಟ ಪೋಕ ಎಂದು ಅಂಚನೆ ನಿಕುಲ ಅತ್ತೆ ಚೇಸ್ ಮಲ್ತೊಂದು ಉಪ್ಪುಲೆ ಹಾರ್ಡ್ ವರ್ಕ್ ಮಲ್ಪುಲೆ ನಿಕಲ್ ಎಫರ್ಟ್ಸ್ ಮಾತ ಪಾಡ್ಲೆ ನಿಯಾತು ನಿಕಲ್ನ ಎಫರ್ಟ್ಸ್ ಪಾಡ್ಲೆ ಒಂಜು ದಿನ ಕೈ ಪತ್ತುಂಡು ನಿಕಲ್ ಕನಸು ನನಸು ಆಪುಂಡು ಬೊಕ್ಕ ಆ ಕನಸು ನನಸು ಮಲ್ಪೋಡ ಬೊರ್ಚ ಅವು ಅರೆಗೆ ಬಿಡ್ತೀನ ಮಲ್ಪರಿತ್ತಿನ ಅದು ಮಲ್ಪೇರಿ ಇಚ್ಚಿನ ಇಚ್ಚಿ ಬಟ್ ನಿಕಲ್ ಹಾರ್ಡ್ ವರ್ಕ್ ಮಲ್ತೊಂದುಪ್ಲೆ ಓವೇ ಕನಸ್ಲ ಏರ ದಾಳ ಪಂಡೀರು ಅಥವಾ ಹಿಂಗೆ ಸಾಕಾಣ ನಾನು ಹ್ಯಾಂಗೆ ಚೇಂಜ್ ಮಲ್ಪೆ ಅಂದ್ರೆ ಚೇಂಜ್ ಮಲ್ಪರೆ ಪೋಚಿ ನಿಕಲ್ನ ದಾದ ಡ್ರೀಮ್ ಉಂಡು ನಿಕಲ್ನ ಆಸೆ ದಾದ ಉಂಡು ಅವು ಆಸೆದ ಪ್ರಕಾರ ಕನಸ್ದ ಪ್ರಕಾರನೇ ನಿಕಲ್ನ ಲೈಫ್ನ ನಡಪಾಂದು ಪೋಲೆ ಓಕೆ ನಾನು ಅಲ್ಟಿಮೇಟ್ಲಿ ನಿಕುಲ್ ಏತು ಖುಷಿ ಟುಳ್ಳರು ನಿಕಲ್ನ ಡ್ರೀಮ್ ಏತು ಖುಷಿ ಕೊರೋದು ಅವು ಮಸ್ತ್ ಮುಖ್ಯ ಏನಲೆಕ್ಕ ಐ ಆಮ್ ಸ್ಟಿಲ್ ಚೇಸಿಂಗ್ ಯೂಟ್ಯೂಬ್ ಎನಿವೇಸ್ ಆತೆ ಈ ವರ್ಷದ ಫಸ್ಟ್ ವಿಡಿಯೋ ಒಂದು ನೆಟ್ ಒಂಜಿ ರೆಸಿಪಿ ಶೇರ್ ಮಾಡ್ತೆ ನಿಕಲಿಗೆ ಖುಷಿ ಆನಂದನ್ವೆ ಇನ್ನಿತ ವಿಡಿಯೋ ಬೊಕ್ಕ ದಾಲ ಇಜ್ಜಿ ದಟ್ಸ್ ಆಲ್ ಪಿರತಿಕ್ಕು ನಾತು ಬೇಗ ಬೊಕ್ಕೊಂಜಿ ಪಸತಾಯಿನ ವಿಡಿಯೋಡು ಮಾತೆಲ್ಲ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಬಾಯ್ ಲಾಟ್ಸ್ ಆಫ್ ಲವ್